ಮಾತೆರೆಗ್ಲ ಎಡ್ಡೆಪ್ಪುಲು ಎನ್ನಪುದ ರುಷಾನ್ ಪೂಜಾರಿ ನಿಕ್ಕಲು ಇದಮುಟ ಸ್ವರಾಕ್ಷರಡ್ ತುಳುಲಿಪಿ ಆ ಈ ಉ ಋ ಕಲ್ತಿದರು. ನಮ ಇನಿ ಎ ಐ ಓ ಔ ಅಹ ಎಂಚ ಬರೆಪೊನು ತೂಕ. ಎ ಎಂಚ ಬರೆಪೊನು ತೂಕ ಆಯ್ತಾ. ಎ ರಡ್ಡದ ಲಕ್ಕ ಇಂಚ ಬರೆಪುನು ಆಯ್ ಬೊಕ್ಕ ಬಲತ ಸೈಡ್ ಪತೊಂ ಬರ್ಪುನು ಆಯ್ ಬೊಕ್ಕ ಮಿತ್ ಪಸೊಂಪೋದು ಉಲ್ಟಾ ಯೂತ ಲಕ್ಕ ಬರೆಪುನು ಒಂದು ಎ. ಆಯ್ ಬೊಕ್ಕ ಎ ಎಂಚ ಬರೆಪುನು ತೂಕ. ರಡ್ಡದ ಲಕ್ಕ ಇಂಚ ಬರೆಪುನು ಆಯ್ ಬೊಕ್ಕ ಬಲತ ಮರ್ಗಿಲ್ ಪಸೊಂ ಬರ್ಪುನು ಮಿತ್ ಪಸೊಂ ಬತ್ತು ಉಲ್ಟಾ ಯು ಆಯ್ ಬೊಕ್ಕ ತಿರ್ತ ಪಸೊತ್ತು ಐತ ಬೀಲದ ಲಕ್ಕ ಒಂಜಿ ಇಂಚ ಗೆರೆವ ಇಪ್ಪೋಡು ಒಂದು ಮಲ್ಲ ಎ ಆಪುನು. ಐ ಎಂಚ ಬರೆಪುನು ತೂಕ. ಒಂಜಿ ವರ್ಮದ ಲಕ್ಕ ಇಂಚ ಬರೆಯೋಡು ಸುರುಳಿ ಪಾಡ್ದು ಒಂಜಿ ಇಂಚ ಕನವೋಡು ಆಯ್ ಬೊಕ್ಕ ನಿಗಲು ಆ ಎಂಚ ಬರೆತಾರೆ ಅಂಚನೆ ಬರೆಯೋಡು ಇಂಚ. ಆ ಬರೆವನಗ ನಟ ಸುರುಳಿ ಕೊರ್ದು ಎಂಡ್ ಮಲ್ತದಾರ ನಟ ಐ ಬರೆವನಗ ಸುರುಳಿ ಕೊರ್ರೆ ಗಿಜ್ಜಿ ಐ. ಓ ಎಂಚ ಬರೆಪುನು ತೂಕ. ನಿಗಲು ಮೂಜಿ ಬರೆಪರತ್ತೆ ಅಂಚ ಈತ ಮೂಜಿ ಬರೆವನಗ ನಮ್ಮ ಇಂಚ ಬರೆಪುಂಡು ಈತ ನಮ್ಮ ಒಂದು ತುಳುಲಿ ಬಿಟ್ಟು ಓ ಬರೆವನಗ ಸುರುಳಿ ಕೊರ್ದುದು ಮೂಜಿ ಬರೆದು ನಟ ಸುರುಳಿ ಕೊರ್ದು ಎಂಡ್ ಮಲ್ಪೋಡು ಸುರುಳಿ ಕೊರ್ದು ಮೂಜಿ ಬರೆಯೋಡು ಆಯ್ ಬೊಕ್ಕ ನಟ ಎಂಡ್ ಮಲ್ಪನಲ್ಲ ಸುರುಳಿ ಕೊರೋಡು. ಇತ್ತ ನಿಗಲು ಓ ಎಂಚ ಬರೆಪುನ್ ತೂಕ. ಸುರುಳಿ ಕೊರ್ದುದು ವರ್ಂಬದ ಲಕ್ಕ ಬರೆದದು ಆಯ್ ಬೊಕ್ಕ ನಟ ಬೆಂಡ್ ಮಲ್ಪೋಡು ಮಿತ್ ಇಂಚ ಪಸರೋಡು ಸುರುಳಿ ಕೊರ್ದುದು ಇಂಚ ಮಲ್ಪೋಡು ಪಸೊಂಬತ್ತು ಒಂಜಿ ಲಕ್ಕ ಮಿತ್ ಕೂಡ ದತ್ತ ಸೈಡ್ ಮರ್ಗಿಲ್ ಬತ್ತದ ಕೂಡ ಬೆಂಡ್ ಮಲ್ತು ಮಿತ್ ಬಸರೋಡು ಆಯ್ ಬೊಕ್ಕ ನಿಗಲು ಎಲ್ಲಿಯ ಓ ಎಂಚ ಬರೀತಾರ ಅಂಚನೆ ಬರೆಯೋಡು ಓ ಅಂಡ್ ಔ ಅಹ ಇದೆಂಚ ಬರೆಪುನ್ ತೂಕ. ಅವು ನಿಗಲು ಓ ಬರೆತಿ ಲಕ್ಕನೆ ಬರೆಪುನು ಮೂಜಿ ಬರೆಗಿಲಕ್ಕ ತುಲೆ ಓ ತುಳುಲಿಪಿಟ್ಟು ಇಂಚ ಬರೆಪರ್ ನಿಕಲು ಆಯ್ ಬೊಕ್ಕ ನಮಕಿತ ಅವು ಬೋರ್ಡು ಅಪ್ಪಾಗ ನಿಗಲು ಮಲ್ಲ ಈ ಬರೆವನಗ ಒಂಜಿ ಕೈತಲಕ್ಕ ಸ್ಟ್ರಕ್ಚರ್ ಕೊರ್ತಾರೆ ಅಂಚನೆ ನಟೆ ಕೊರೋಡು ಅಪ್ಪಾಗ ಅವು ಆಪುನು ಅವು. ಬೊಕ್ಕ ಹ ಎಂಚ ಬರೆಪುನ್ ತುಕ. ಮಸ್ತ್ ಸುಲಭ ನಿಕಲ್ ಆ ಬರೆತರತ್ತೆ ಅಂಚನೆ ಬರೆಯೋಡು ಆಯ್ ಬೊಕ್ಕ ಅನುಸ್ವಾರ ಒಂದು ಅಹ ಆ ಬರೆಪುನು ಆಯ್ ಬೊಕ್ಕ ರಸ್ವಸ್ವರ ಒಂದು ಅಹ. ಏತುಲೆ ರಡ್ಡು ಬರೆಪುನು ಆಯ್ ಬೊಕ್ಕ ಇಂಚ ಬರತ ಮರ್ಗಿಲ್ ಪಸರ್ಪುನು ಯೂನು ಕಬ್ಬೆ ಬಾಡ್ಲಕ್ಕ ಬರೆಪುನು ಮಲ್ಲ ಏ ಬರೆವನಗ ಎಲ್ಲಿಯ ಏ ತಲಕ್ಕನೆ ಬರೆಪುನು ಆಯ್ ಬೊಕ್ಕ ನಟ ಒಂದು ತಿರ್ತಿಗೊಂಜಿ ಬೀಲ. ಐ ಬರೆವನಗ ವರ್ಂಬದ ಲಕ್ಕ ಬರೆಯೋಡು ಆಯ್ ಬೊಕ್ಕ ನಟ ಆ ಆಯ್ತ ಒಂದು ಸೈಡೆಡ್ ಬರೆಯೋಡು ಆಯ್ ಬೊಕ್ಕ ನಟ ಆ ಬರೆವನಗ ನಟ ಲಾಸ್ಟ್ ಇಂಚ ಕೊರ್ರೆ ಇಜ್ಜಿ ಸುರುಳಿ ಕೊರ್ರೆಗೆ ಇಜ್ಜಿ ಐ ನಮ್ಮ ಬರೆವನಗ ಒಂದೊಂಜಿ ನೆನಪು ದಿವೋ ನೋಡು ಬೊಕ್ಕ ಓ ಬರೆವನಗ ಮೂಜಿದ ಲಕ್ಕ ಬರಣ್ಣ ಸುರುಳಿ ಫಸ್ಟ್ಗ್ಲ ಲಾಸ್ಟ್ಗ್ಲ ಕೊರೋಡು. ಓ ಬರೆವನಗ ವರ್ಮದ ಲಕ್ಕ ಬರೆಪುನು ಆಯ್ ಬೊಕ್ಕ ಒಂಜಿ ಲಕ್ಕ ಇಂಚ ತಿರ್ತು ಬಸರ್ಪಿನಿ ಆಯ್ ಬೊಕ್ಕ ನಟ ದತ್ತ ಸೈಡ್ ಬತ್ತದು ಬೆಂಡ್ ಮಲ್ಪೋಡು ಮಿತ್ ಬೊಕ್ಕ ಕೂಡ ಮೂಜಿ ಬರೆಪಿನಿ ಆಯ್ ಬೊಕ್ಕ ಅವು ಮೂಜಿ ಬರೆಪಿ ಲಕ್ಕನೆ ಬರೆಪುನು ಸುರುಳಿ ರಡ್ಡು ಸೈಡ್ ಕೊರೋಡು ಆಯ್ ಬೊಕ್ಕ ನಿಗಲ್ ಮಲ್ಲ ಈ ಬರೆಯವನ ಒಂಜಿ ಕೈತಲಕ್ಕ ಸ್ಟ್ರಕ್ಚರ್ ಕೊರ್ತಾರ ಅವು ಪಾಟೋಡು ಬೊಕ್ಕ ಅಹ ಮಸ್ತ್ ಸುಲಭ. ಆ ಬರೆಪುನು ಅನುಸ್ವಾರ ಅಹ ಬರೆವನಗಲ ಅಂಚನೆ ಆ ಬರೆಪುನು ರಸ್ವಸ್ವರ ಕೊರ್ಪಿನಿ ಒಂದು ಐ ಒಂಜಿ ನೆನಪು ದಿವೊನ್ಲೆ
ವರ್ಂಬದ ಲಕ್ಕ ಬರೆಪುನು ಆಯ್ ಬೊಕ್ಕ ನಿಗಲ್ ಆ ಎಂಚ ಬರ್ತಾರೆ ಅಂಚನೆ ಬರೆಯೋಡು ಸುರುಳಿ ಮಾತ್ರ ಕೊರ್ಡೆಗಿಜ್ಜಿ ಉಂದೇನು ಬರೆದು ಕಲ್ಪಲೆ ಬರೆದು ನಿಗಲ್ ಕಮೆಂಟ್ ಬಾಕ್ಸ್ಗ್ಲ ಪಾಡೋಲಿ ನಮ್ಮ ಸರಿಯ ತಪ್ಪ ಎಂದು ತೂಪ ಸೊಲುಮೆಲು.